ಪೋಪಣ್ಣ ಕಲ್ಯಾಣಕ್ಕ ದಾಂಪತ್ಯ ಜೀವನಡು ಈತ್ ಪೊರ್ಲು ಈತ್ ವರ್ಷ ತೆಲ್ತೊಂದು ತೆಲ್ತೊಂದು ಜೀವನ ಸಾಗಿಸೈನ ಕಂಡನೆ ಬೊಡೆದಿ ಪಂಡ ಅಲ್ಪ ವಾತ್ಸಲ್ಯ ಮೋಕೆ ಪ್ರೀತಿ ಮಮತೆ ಒಂದು ಮಾತ ಬರ್ಪುಂಡು. ಅಂದ. ಏರೆಗ್ ಮೇರ್ನ ಓ ಗುಣ ಇಷ್ಟ ಅನ್ಪನ್ನೆ? ಅರ್ನ ಲಕ್ಷಣ. ಪಂಡ ಆತ ಪೊರ್ಲು. ಪೊರ್ಲತ್ತಂಬ್ಯಾ. ಬೊಕ? ಹರ್ ಗಿಲಿ ಲಕ್ಷಣ ಆನಂದಿತ್ತೇರಿಂದ. ಯಾನ್ ಮದಿಮೆ ತುಂಬ ಗಿಳಿ ಲಕ್ಷಣ ಅಂತನತ. ಗಿಲಿ ಲಕ್ಷಣ. ಲಕ್ಷಣ. ಒಕದ ಉಂತಾಯಿನ ಏನು? ಅವು ಉಂತಣ್ಣದಾಯ್ತಂಡ ಒಂಜಿ ಎನ್ನ ಪಾತೆರ ಉಂಡು ಸುಣ್ಣದ ಒಟ್ಟು. ಒಂದಪ್ಪ ಯಾನು ಪಂಡ ಪಂಡ ಲೆಕ್ಕ. ಅಂಡ ಎಂಕ್ ಒಂಜಿ ಜಾತ್ರೆ ತಲ್ಪ ಬಾರಿ ಬಾರಿ ಕೋರ್ದ ಅಂಚಿದ ಮೆಟ್ಟು ಕೋರ್ದಟ್ಟ ಉಂಡು. ಇಪ್ಪದ ಮೆಟ್ಟು ಎನ್ನ ಲಕ್ಷಣ ಗಿಳಿ ಲಕ್ಷಣ. ಕೋರ್ದಟ್ಟ ದೆತ್ತ ಜನ ಎನ್ನ ಲಕ್ಷಣ ತಲ್ಪುಳ್ಳಿರಿ ಎನ್ನ ತುಳಿ ಎನ್ನ ತುಳಿ ಎನ್ನ ತುಳಿ ಎನ್ನ ಆತು ಪುರ್ತು ಬಂದು ರೈಡ್ ಆನ್ ಆಯ್ತು. ಪೊಲೀಸ್ ಆಗಲಿ. ಬತ್ತೀನಿ ಓರ್ದಟ್ಟದಕ್ಕೂ ಮಾತ ಬಲ್ತೀನಿ. ಐದು ಬುಕ್ಕ ಒಂತ ಬರ್ತಾನದು ಯಾನೆಲ್ಲ ಎನ್ನ ಗಿಲಿಲ್ಲ ಪತ್ತು ಉಳಾಯಿ ಬಣ್ಣತ್ತ. ಪೊಲೀಸ್ ಆಗಲಿ. ಬುಕ್ಕ ಹೌದಾ ಹೇಗೆ? ಅವು ದಾಯವಂಡ ದುಂಗುದ ಜಾತ್ರೆ ದಲ್ಪ ಎನ್ನ ಗಿಲಿಲಸನ ಅನ್ಪುನ ಕಾರ್ಡ್ ಬಾಕಿ ಆತಂಡು. ಯಾನಂತ ಅರ್ಜೆಂಟ್ ಜಾತ್ರೆ ದಲ್ಪ ಒಂಜಿ ಒಂಜಿ ಕಟ್ಟು ಪಿಡಿ ಬತ್ತೊಂದತ್ತಿನ. ಹಾ ಹಾ ಯಾನ ಪಿಡಿ ವಾಡೊಂದಿಲ್ಲ. ಇಂದು ಗಿಲಿಲ್ಲ ಎಲ್ಲ ಇಸ್ಪೇಟ್ ಒಬ್ಬನೇ ಉಳಾಯಿ ಉಳಾಯಿ ಅಂತ. ಅದೇ. ಒಂದು ವಾರ ಉಳಾಯಿ. ಒಂಜಿ ವಾರ ಉಲಾಯಿಗುಳ್ಳದ ಗಿಲಿಲ ಇಲ್ಲ ಉಲಾಯಿ. ಯಾನ್ನ ಅಚ್ಚ ಅಚ್ಚ ಅಚ್ಚ. ಗೊತ್ತಾಯ್ತು ಈ ಗಿಲಿ ಮಾತ್ರ ಬಾರಿ ಬಚ್ಚಿದ್ದು. ಅಂದ. ಅವಳ ಚಡ್ಡಿ ಟೇಬುಲ್ ಆತನಿಗೆ. ಗಿಲಿನಿ. ಏನೇನಿಯ. ಹಾ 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 ಅಪ್ಪ ಪಾಡ್ಯರು ಶುರು ಮಾಡ್ತಾ ಇರ್ರಿ. ಯಾನು ಬಿಡುವೇನ ಪಾಡೋಡಂತೆ. ಹಾ ಹಾ ಅತ. ಅಂತ ಐದು ಮುಕ್ಕವಿಯ ಬತ್ತದ ಯಾನಲ ಗಿನ್ನು ಜಾಗ ಒಂದು ಆಲೋಚನೆ ಆಗ್ತದಲ್ಲ. ದಾನೆ ಆಗ್ತದೆ ದಾನೆ ಆಗ್ತದೆ ಅಂತ. ಆತೇನೊಂದು ಪುನಃ ತೀರ ಒಂದೊಂದು ಪುಚ್ಚ ಆಗ್ತದೆ ಗಿನ್ನ ಬತ್ತದ ಕೊಂಡೋಯ್ನ. ಓ ರಾಮ. ಅಂತ. ಬೊಕ್ಕ? ಐದು ಬೊಕ್ಕ ಸರಿಗಟ್ಟ ಅಂತ ದುಂಗುದಾತ ಆಕೊಂಜಿ ನಿಂತ ಒಂದಾನಿ ಶಾಪುನ ಗಿನ್ ತಿಕ್ಕಿಂಜಿ. ಹಾ ಹಾ ಅಂತ. ಅಜ್ಜ ಪುಚ್ಚೆ ಸಾಂಕ್ಯರ ಶುರು ಮಾಡ್ತಾರೆ. ಬೊಕ್ಕ ಪುಚ್ಚ ಉಂಡ ಇದು ಈರಿಕ ಪುಚ್ಚನೆ. ಅತ್ತ ತಿತ್ತೆ ಪನ್ಪೇನೆ ಪುಚ್ಚೆ ಪುಚ್ಚೆ ಅಂತ ಪನ್ಪೇರು ಮಾತಾರ. ಇತ್ತೆ ಒಂಜಿ ಪೆತ್ತನ ಸಾಂಕನ ಲೈಕ್ ಸಾವಿರ ಪ್ರಯೋಜನ ಉಂಡು. ಪಂಡ. ದಯ ಪಂಡ ಪೆತ್ತ ಪಂಡ ಕಾಮಧೇನು ಪನ್ಪೇರು. ಅವ ಇತ್ತೆ ಪುಚ್ಚೆನ ಸಾಂಕ್ನ ದಾದ ಪ್ರಯೋಜನ ಉಂಡು? ದಾದ ಪ್ರಯೋಜನ ಇಜ್ಜಿ ಮಾತೆರ್ಲ ಪನ್ಪೇರು. ಪುಚ್ಚೆ ನರಮನೆಗೆ ಬೋಡೆಲ್ಲ ಎಡ್ಡೆ ಬೆಲೆ ಬೋನ ತುಯ್ಯರ ದಿಕ್ಕೆರೆ ಬಲ್ಲಿ ಅವು ಅಪಶಕುನ ಅಪಶಕುನ. ಏರಣ್ಣೆ. ಅಪಶಕುನ ಗೊತ್ತಿತ್ತದಲ್ಲ ದಯನಿಗಳು ಪುಚ್ಚೆನ ಸಾಂಗ್. ಏರ್ ಬಣ್ಣೆ ಅಪ್ಪ ಸಾಕುನ ಅಂದ್ರೆ ಏರ್ ಬಣ್ಣೆ. ಪನ್ಪೇರತ್ತ. ನಂಬ ಪುಚ್ಚೆ ಅಪ್ಪ ಸಾಕುನ ಎಂಚ? ಎಂಚ? ಪುಚ್ಚೆದಲ್ಲ ಅಪ್ಪ ಸಾಕುನ ಅತ್ತಿ. ಬೊಕ್ಕ? ಈ ಬೈಕ್ ಒಪ್ಪುನ ನಾಯಾಂಡ್ಲ ಅವ್ರವ್ರ ಅಪ್ಪ ಸಾಕುನ ಅಡ್ಡ ಹೊತ್ತನ. ಅತ್ತ. ಹುಚ್ಚ ಅಪ್ಪ ಸಾಕುನ ಅತ್ತು. ಅತ್ತ. ಆ ಆಡು. ಆತ ನಮ್ಮ ಮನಸ್ಸಿನ. ಅತ್ತ ಅತ್ತ. ಎಂಕುಲು ಇಲ್ಲದ ಪುಚ್ಚೆ ಏಟ್ ಸರ್ತಿ ಅಡ್ಡ ಕಡತ್ತು ಜಿಂಬರಿ ಏಟ್ ಸರ್ತಿ ಕೂತು ಎಡ್ಡೆ ಬೆಲೆ ಅಂತ ತಿಂಜಿರು. ಬತ್ತ ಪುಚ್ಚೆ ಆ ದೃಷ್ಟಿ ನಿಕ್ಲು ಪುಚ್ಚೆನ ಸಾಂಪೊಂದು. ಉಂತಲೇ ಒಂಜಿ ಕಾಲ್ ಬರೋಂದೊಂದು. ಸೇ. ಬಲ್ಲೆ ಬಲ್ಲೆನಾ ಪಾತೆರ್ಲೆ ಮೂಲು ಪೋಪಣ್ಣೆಲ ಆರ್ನ ಧರ್ಮ. Hello hello. Hello. ಕಟ್ಟಾನ್ ಬಿಡ್ಲಿ. ಅವು ಆಯ್ತು. ಚಾಪ್ನೆ. ದಾನೆ? ಚಾಪ್ನೆ. ಏಪಲ ಆಪುಜಿ ಏಪಲ ಸುಮಾರು ಜನ ಕಾಲ್ ಮಾಡ್ತು ಪಾತೆರ್ ಒಂದು ಪೇರು ಫೋನ್ ಕಟ್ಟ ಒಂದೊಂದು. ಎಂಕುಲು ಅಲ್ಪ ಅಂದೆ. ಅಲ್ಪ ಕಿಕ್ಕುಜು ಒಲ್ಲ. ಹಾ ಹಾ ಎಂಕಲ್ನ ಆಸೆಟಿಲ್ಲ ಒಂಜಿ ಮಲ್ಲ ತಿರ್ಗಾವಣೆ ಇಪ್ಪುನಂದ್ಯ. ಅವಳು. ಕಡಪೆ ಕಡಪಿಗಲ್ಲು. ಅತ್ತ ಮೆಂಚಿನ ಇಂಚ. ಆ ಅವು ಆ ದುಂಬುದ. ಹಾ ಹಾ ಅವು ಐಟ್ ಪಾತೆರ್ನಾಗ ಬರ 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 ಏನು. ಓಹೋ ಹೂವಪ್ಪಣ್ಣ, ಈತ ವರ್ಷದ ದಾಂಪತ್ಯ ಜೀವನ ಪೊರ್ಲು ಸಾಗಿಸ ಒಂದು ಬತ್ತಿನ ನಿಕಲ್ ನಿಕಲ ರಡ್ಡು ಜಂತಲ ಮೋನೆಡ ಸಂತೃಪ್ತಿ ಭಾವನೆ ಎಂಕ್ಲಿಗೆ ಪೂಜೆ ಒಂದುಲ್ಲ. ನಿಕಲ್ ಮದಿಮೆದ ಈತ ವರ್ಷ ನಿಕಲ್ ಒಂಜಿ ದಿನ ಅಲ್ಲ ಕಂಡನಿ ಬೊಡೆದಿ ಕಂಟಿಯೊಂದರ ಗಲಾಟೆ ಮೆನಿ ಮಲ್ತೊಂದರ? ಮುಟ್ಟಲಾಡೆ ಅಂತದ್ದು. ಅದೇ. ಅವು ಮಾತ ದುಂಬುದಕ್ಕಲು ದನ ಅಂತ ತುಲಗೆ. ಗಂಡ ಎಂಡಿರ ಜಾಗಲ. ಒಂದು ಜಾರುವತ. ಮುಂಡು ಜಾರ ದನ ಕತ್ತ. ಉಂಡು ಮಲಗುವ ತನ. ಒಂದು ಮಲಗುವ ತನಕ. ಅಲ್ಲ ಎಂಕಲ ಜಾಗಲ ಶುರು ಉಂಡು ಜೆತ್ತಿ ಮುಕ್ಕನಿ. ಅವು ಎಂಚ ಪಂಡರು? ಎಂಕ್ಲೇರ ಓಡು ಜಾಗ. ಬೇರೆ ಒಂದು ದಾಯಕ ಶುರು ಮಲ್ಪೇರು ಗಲಾಟೆ. ಅವು ಪಂಡ ಎಂಕುಲು ಜಪ್ಪೆರ ಪಂಡನ. ಪಜೆಕ್ಟ್ ಪುಚ್ಚಲ್ ಪೂರ ಜೆತ್ತು ದಿಪ್ಪು. ಹಾ, ಹಾ. ಅಲ್ಪರ್ದ ಮೇನ ಶುರು ಆಪುಂಡು ಸುಪ್ರಭಾತವ. ಓ ದೇವೇರೆ. ಓಲಿ ಜಪ್ಪುನೆ ಓಲಿ ಜಪ್ಪುನೆ ಓಲಿ ಜಪ್ಪುನೆ ಓಲಿ ಜಪ್ಪುನೆ. ಸಾಧಾರಣ 4 ಗಂಟೆ ಮುಟ್ಟ ಎಂಕಲ ಲಡಾಯಿ ಎಂಕಲ ಪುಚ್ಚಲ್ ಬೇಗ ಲಕ್ಕುವ. ಹಾ ಹಾ ನಾಲ್ ನಾಲ್ ನಾಲ್ಕು ತೊಲೆ ಲಕ್ಕದಾಪುಂಡು. ಅತ. ಅಂಚ ಅವು ಐಕ್ ಬೊಕ್ಕ ಐತದೆ ನೆನಪು. ಅಂದ ಅಂದ. ಅಂಚ ಅವು ಲಕ್ಕನೆ ಬೊಕ್ಕ ಬೊಕ್ಕ ಎಂಕಲ ಜಪ್ಪುನೆ. ಹಾ ಹಾ ಅಂಚ. ಆತೊಟ್ಟು ಎಂಕುಲು ಆರಪ್ಪುನು ಮಾತ ಕೋಪ ಮಾತ. ಅತ ಅಂಚ ಹೊಂದಾಣಿಕೆ ಇಡೀ ಮುಟ್ಟ ಬದುಕು ಸಾಗಿಸ ಒಂದು ಬೈದಾರೆ. ಅನ್ನ ಅನ್ನ. ಹೊಂದಾಣಿಕೆ ಆನೆ ಅಂತ ಹೊಂದಾಣಿಕೆ ಮಲ್ತೊಂಡು. ಅತ. ఒక ದಾದ ಸೈಪುನು. ಹಾ ಹಾ ಅಂಚ ಮುಖ ಹೊಂದಾಣಿಕೆ ಅನ್ಪುನಿ ತಿಕ್ಕುನೆ ಒಂಜೆಟ್ ಮಾತ್ರೆ. ಅವೈಟ್. ಜೋಡು. ಅವು ಎಂಚ? ಜೋಡು ಅಂದ್ರೆ ಸರಿ ಜೋಡಿ ತಿಕ್ಕುನು. ಮುಖ ಮಾತ ಹೊಂದಾಣಿಕೆ ಬೋಪುನ. ಸುಧಾರಿತ ಒಂದು ಬೋಪಿಂಗ್ ಅಂಚಿ ಅತ್ತ ಅತ. ತೆಲಿಕೆದ ಚರ್ಮುರಿ ಚರ್ಮುರಿ.